ಬೊಕ್ಕ ಮ್ಯಾನಿಫೆಸ್ಟೇಷನ್ ನಿಕುಲು ಎಣ್ಣೆ ಪೆಟ್ಟಿಗೆ ರಪ ಬರ್ರೆ ಒಂಜಿ ಅವು ಮ್ಯಾಗಿ ಅತ್ತು 2 minutes ದಾಪಿನ ಒಂಜಿ ಮ್ಯಾಗಿ ಅತ್ತು ನಿಕ್ಲು ಎಂಚ ಥಾಟ್ಸ್ ಕೊರಿಯರ ಅವೇ ಟೈಪ್ ನಿಕ್ಲೆ ರಿಸಲ್ಟ್. ಈ ಪೊಣ್ಣುಲಾಣೆಲ್ಲ ಬೇಗ ರಪ ಸೆಲೆಕ್ಟ್ ಮನ್ಪುವ ಇಬ್ಬನೊಂಜಿ ಏತು ಲೇಟ್ ದೇವರ ಏತು ಡ್ರೆಸ್ ಚೇಂಜ್ ಬಂದದ್ದು ಫೈನಲ್ಲಿ ಒಂದೊಂಜಿ ಸೆಲೆಕ್ಟ್ ಬಂತು. ಬಟರ್ ಸ್ಕಾಚ್ ಇದ ಒಂದು ಫ್ಲೇವರ್ ಆವ ಮೇಯರ್ ನನ್ನ ಮಿತ್ತಿರು ರಿಂಗ್ ಅವನುಂಡು ಎನ್ನಾಂಡ್ ನೆಟ್ಟಿ ಗಮ್ಮದಿತ್ತುಂಡು ಯಾನ್ ಏಪಲ ಎಂಕಿ ಡ್ರೆಸ್ ತೆಪ್ಪರೆ ನೆಟ್ಟಿ ಬರ್ಪಣೆ ಅದು ಚೂಡಿದಾರ್ ಹಾಂ ಶೂಕ್ ತೋಜನು ಎಟ್ಟೆ ಉಂಡು ಹಾಂ ರೈಟ್ ಉಂಡು. ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಯಾನ್ ಬಕ ಎನ್ನ ಮಲ್ಲ ಮಗ್ಗೆಂಜಿ ಶಾಪಿಂಗ್ ಪೋಂದುಲ್ಲ ಮಲ್ಲ ಶಾಪಿಂಗ್ ದಲತ್ತು ಎಲ್ಲಿ ಮಟ್ಟದ ಇಲ್ಲದ ಒಂಜಿ ಗ್ರೋಸರಿ ಮುಗಿದನು ಅಂಚ ಮಂತ್ಲಿ ಒನ್ಸ್ ಒಂಜಿ ಯಾನಿ ಪತ್ತೊಂದು ಬರ್ಪಿನಿ ಇಲ್ಲ ಗ್ರೋಸರಿ ಪುರ ಅಂಚ ಯಾನ್ ಬಕ ಮಲ್ಲ ಮಗೆ ಪಿದಾಡ್ದ ಅಂಚ ಎಲ್ಲಿಯ ಮಗೆ ಅಂತೂ ಪಿದೆ ಬರ್ಪಿನಿ ಹೆಜ್ಜಿ ಆಯ್ಗ ಬಕ ಪಿದೆ ಬರ ಇಂಟ್ರೆಸ್ಟ್ ಲೆಜ್ಜಿ ಆಯಾಂಡ್ ಆಯ್ನೊಂಜಿ ಇಂಚಿನ GT5 ಇಂಚಿನ ಒಂಜಿ ಕಾರದ ಒಂಜಿ ಗೊಬ್ಬೊಂದು ಲ್ಯಾಪ್ಟಾಪ್ಡು ಅಂಚ ನಿಕ್ಲೆ ಪೋದು ಬಲ್ಲೆಂದು ಪಂಡೆ ಅಂಚ ಐತೆ ಒಂಜಿ ಪೋದು ಒಂಜಿ ಪಿದೆ ಒಂಜಿ ಪೋದು ಶಾಪಿಂಗ್ ಒಂಜಿ ಮಂತ್ ಬರ್ಪಿನಿ ಐತೆ ಒಂಜಿ ಎಲ್ಲಿಯ ಮಟ್ಟದೊಂಜಿ ಶಾಪಿಂಗ್ದೆಲ್ಲ ನಿಕ್ಲೆಗೆ ಒಂಜಿ ವ್ಲಾಗ್ ತುಯರೆ ತಿಕ್ಕೊಂಡು ಅಂಚೆನೆ ಬಕ್ಕ ತುಲೆ ಯಾನೊಂಜಿ ಡ್ರೆಸ್ ಉಂಡತ ಒಂದು ನಮ್ಮ ಚಿತ್ರ ಕೊಡ್ತೀನಿ ಮುರಣಿ ಅಂಚ ಬಕ್ಕ ಪಾಪ ದಾದ ಗೊತ್ತ ಚಿತ್ರ ಅಲ್ಲ ಎನ್ನ ವೀಡಿಯೋ ಎಡ್ತುನಾಗ ಏನು ಮಸ್ತ್ ಫ್ಯಾಟ್ ತೋಜ ನಿತ್ತೆಗೆ ಅಂಚ ಸೈಜ್ ಗೊತ್ತಾಯ್ಜಿಗೆ ಕನೇರೆ XL ಸೈಜ್ ಪತ್ತೊಂದು ಬೈದೇರು ಅಣ್ಣ ದಾದ ಗೊತ್ತನ ಅವು ಎಂಕೊಂತೆ ಲೂಸ್ ಆಗ್ಬಿಡು ಈ ಡ್ರೆಸ್ ಗೊತ್ತಣ್ಣ ಬಕ್ಕ ಇತ್ತೆ ನಾನು ಒಂತೆ ಕುಡಂತೆ ತೋರನಗ ಒಂತೆ ಕರೆಕ್ಟ್ ಅವು ಬಕ್ಕ ಯಾನು ಡಾನ್ಸ್ ಏಪಲ್ಲ ಶಾರ್ಟ್ಸ್ ಡಾನ್ಸ್ ಪಾಡೋದಿಲ್ಲತ ಸೊ ಎನ್ನ ಒಂತೆ ಬಾಡಿ ಒಂದು ಒಂತೆ ಸಪುರ ಒಂದುಲ್ಲೆ ಅನ್ ಗೊತ್ತಾಂಡ ವೆಯ್ಟ್ ಗೇನ್ ಆದಿತ್ತನತ ಅವು ಒಂತೆ ಬಚ್ಚಿದುಂಡತ ಯಾನ್ ಡಾನ್ಸ್ ಮಾಡ್ಕೊಂಡಾಗ ನಮಗೊಂಥರ ಎಕ್ಸಸೈಸ್ ಲಕ್ಕ ಜುಂಬ ಲಕ್ಕ ಗೊತ್ತಾಂಡ ನಮ್ಮ ಏತ್ತು ಮೇಡ್ದು ಬೆಗರ್ ಸ್ವೆಟ್ ಪೂಣುತ್ತಲ್ಲ ಆತ ನಮ್ಮ ಬಚ್ಚುವ ಸೊ ಯಾನ್ 2 kg ಡೌನ್ ಆತ ಡಾನ್ಸ್ ಮಂತದ್ದು ಐಕ್ ಬಕಲ್ಲ ಯಾನ್ ಜಾಸ್ತಿ ಡಾನ್ಸ್ಗೆ ಫೋಕಸ್ ಕೊರೊಂದಿಲ್ಲ ದೇಪಣ್ಣ ನಮಕ್ ಒಂಜಿ ಶಾರ್ಟ್ಸ್ಗೆ ಒಂಜಿ ವಿಡಿಯೋ ಹಾಕೊಂಡು ಬಕ್ಕೊಂಜಿ ನಮಕೊಂತೆ ಮೇಲ ಬಚ್ಚುಂಡು ಗೊತ್ತಾಣ ಅಂಚ 2 kg ಡೌನ್ ಆತ ಎಂಕ್ಲ ಮಸ್ತ್ ಖುಷಿಯಾಣು ಅಂಚ ಒಂದೊಂತೆ ಲೂಸ್ ಉಂಡು ನಾನು ಒಂತೆ ತೋರನ ಉಂದಾವು ನಾನು ತೋರ ಬೊಡ್ಚಿ ಎಂಕ್ ಎನ್ನ ಮೀಡಿಯಮ್ ಉಂಡು ಎನ್ನ ಪಂಡ ಹೈಟ್ಗೆ ತಕ್ಕ ವೆಯ್ಟ್ ಉಲ್ಲೇನು ಬಂಜಿರು ಮಾತ್ರ ಒಂತೆ ಮಾಸ ಉಂಡು ಅವು ಪಂಡ ಸರ್ವೇ ಸಾಧಾರಣ ಪೂರ ಆಫ್ಟರ್ ಡೆಲಿವರಿ ಪೂರ ಎನ್ನಲ್ಲ ಲೇಡೀಸ್ನ ಬಂಜಿಡು ಉಪ್ಪುನ ಎನ್ನೊಂಜಿ ವಿಶೇಷದ ಲತ್ತು ಅಂಚ ಬಕ್ಕ ಅವೇ ಕಲರ್ ಶೋಕ್ ಉಂಡು ಮಸ್ತ್ ಖುಷಿಯಾಣ ಇಂಕ ಕಲರ್ ಬಕ್ಕ ಚಿತ್ರ ಗೊತ್ತುಂಡು ಇಂಕ್ ಕುರ್ತಾ ಟಾಪೆ ಮಸ್ತ್ ಇಷ್ಟ ಪಣ್ಣದ ಅಂಚ ಕುರ್ತಾ ಟಾಪೆ ಪತ್ತೊಂದು ಬೈದಿರು ಈ ಕಲರ್ಲ ಎಡ್ಡೆ ಉಂಡು ಕ್ರೀಮ್ ಕಲರ್ಡ್ ಬಕ್ಕ ಕಾಟನ್ ಆಗು ಮಾರಿ ಎಡ್ಡೆ ಉಂಡು ಕ್ವಾಲಿಟಿಲಿ ಎಡ್ಡೆ ಉಂಡು ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಚಿತ್ರ ಲವ್ ಯು ಬಕ್ಕ ಚಿತ್ರ ಒಂಜಿ ಎನ್ನೊಂಜಿ ಇತ್ತೆ ಒಂಜಿ ಎಲ್ಲಿ ಒಂಜಿ ಮೆಗ್ದಿಲ್ಲ ಕನೆ ಆತಿರು ದೇಪಂಡ ತುಲೆ ಇಂಚಿನಲ್ಲ ಪಾಪ ಇಂಚಿನಲ್ಲ ಒಂಜಿ ಯಾನೊಂಜಿ ಮ್ಯಾನಿಫೆಸ್ಟೇಷನ್ ಕೊರ್ನಾಗ ಅವೇನು ಫಾಲೋ ಮಂತೊಂದುಲ್ಲೆರ್ ಅಂಚನೆ ಚಿತ್ರಗೆ ರಿಸಲ್ಟ್ ಎಲ್ಲ ಬರೋನು ಅಂಚಿನ ಇಂಚಿನಲ್ಲ ಒಂಜಿ ಪಾಪ ಒಂಜಿ ಹ್ಯಾಪಿನೆಸ್ ತಿಕ್ಕನಾಗ ಹೆಂಗೆ ಶೇರ್ ಮನ್ಪುರು ಚಿತ್ರ ಎನ್ನಾರ್ದು ಎಲ್ಲಿಯ ಯಾನು ಆರ್ಮೇರಿಂದ ಲೆಪ್ಪುನು ಯಾನು ಪಂಡ ಏರಿಲ್ಲ ಯಾನು ಏಕವಚನ ಲೆಪ್ಪು ಜಾನು ಆರ್ಮೇರ್ ಪಂಡದೆ ರೆಸ್ಪೆಕ್ಟ್ ಕೊಡದೆ ಲೆಪ್ಪುನು ಎನ್ನಾರ್ದು ಎಲ್ಲಿಯ ಚಿತ್ರ ಆಡಲ್ಲ ಯಾನು ಆರ್ಮೇರ್ ಲೆಪ್ಪು ಏನು ಬಕದಾದ ಗೊತ್ತುನ ಯಾನು ಮುರಣಿಯರ ಪಂದಿತ್ತ ನಿಕುಲಿಗೆ ಸೇವಿಂಗ್ಸ್ ಅನ್ನಾಗ ಕಾಸಿಗೆ ಗೋಲ್ಡ್ಗೆ ಇನ್ವೆಸ್ಟ್ ಮನ್ಪಲೆ ಪಣ್ಣದು ಸೊ ಪಾಪ ಚಿತ್ರ ಎಂಕ ಮುರಣಿಂಜಿ ಫೋಟೋ ಕಡಪ್ರೆ ತುಲ್ಯಾಕ ಇರ್ ಪಂದಿತ್ತರತೆ ಗೋಲ್ಡ್ಗೆ ಇನ್ವೆಸ್ಟ್ ಮನ್ಪಡೊಂದು ತುಲ್ಯಾನ್ ಬ್ರೇಸ್ಲೆಟ್ ದೆತ್ತೊಂಡೆ ಪಣ್ಣದು ಪಾಪ ಎಲ್ಲೆಲ್ಲಿ ಹ್ಯಾಪಿನೆಸ್ ಉಪ್ಪುನಾಗಲ್ಲ ಎಂಕೆ ಫಸ್ಟಿಗೆ ಶೇರ್ ಮಾಡಿ ಮಸ್ತ್ ಖುಷಿ ಆಪಣೆ ಅನ್ನೊಂಜಿ ಸ್ವಂತ ಬೆಗ್ದಿಲಕನಿ ಫೀಲ್ ಆಪಣೆ ಎಂಕ್ ಬಕ್ಕ ಕಾರ್ ದೆಪ್ಪನಾಗಲ್ಲ ಅಂಚಿನ ಅಕ್ಕ ಯಾನ್ ಇರ್ ಪನ್ನಿ ಬೆಕ್ಕ ಯಾನೊಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪಾಸ್ ಆಂಡೆನ್ನ ಯಾನೊಂಜಿ ಕೊಂಚ ಆಸೆ ಇತ್ತನ ತಾವು ಕಾರ್ದ ಅಂಚೆ ಯಾನು ಕಾರ್ಲ ದೆತ್ತೆ ಫಸ್ಟಿಗೆ ಎಂಕೆ ಫೋಟೋ ದೆತ್ತು ಕಡಪದಿನ ಭಾರಿ ಖುಷಿಯನ್ನು ಬಕ್ಕೊಂಜಿ ಡ್ರೀಮ್ ಕ್ಯಾಚರ್ ಒಂಜಿ ಕಾರ್ಗೆ ಪಾಡ್ನ ಉಂಡತ ಅಕ್ಕ ಒಂದು ಓ ಕಲರ್ ಯಾನ್ ದೆತ್ತು ನೋಡು ಒಂದು ಪಂಡೇರು ಸೊ ಯಾನು ವೈಟ್ ಕಲರ್ಡ್ ದೆತ್ತೊಂದು ಪಂಡೇನು ವೈಟ್ ಕಲರ್ ಪಂಡ ಒಂಥರ ನಮ್ಮ ಕ್ಯಾರಿಯರ್ಲ ಒಂಥರ ಸಕ್ಸಸ್ ಹಾಕೊಂಡು ಏರ್ಲ ಒವೇ ಒಂಜಿ ವಸ್ತು ದೆಪ್ಪನಾಗ ಜಾಸ್ತಿ ವೈಟ್ಗೆ ಫೋಕಸ್ ಕೊರ್ಲಿ ಐಟ್ ಕ್ಯಾರಿಯರ್ ನಿಕ್ಲ ಪ್ರೋಗ್ರೆಸ್ ಹಾಕೊಂಡು ಲಕ್ ಪ್ರಾಸ್ಪರಿಟಿ ಅಬಂಡೆನ್ಸ್ ಪೂರ ಬರ್ಪುಂಡು ವೈಟ್ ಕಲರ್ ಪ್ಯೂರ್ ಒಂದು ಸೋಲ್ ಅವು ಗೊತ್ತಾಣ ಸೊ ಯಾನ್ ವೈಟ್ ದೆಪ್ಪೆರ್ ಪಂಡೇನು ಅಂಚ ವೈಟ್ ಡ್ರೀಮ್ ಕ್ಯಾಚರ್ಲ ಅಕ್ಲ ಕಾರ್ಗೆ ಪಾಡ್ರೆ ದೆತ್ತೊಂದು ದೇಯ್ದೇರಕಲು ಅಂಚ
ಸೊ ಎಂಕ್ ಮಸ್ತ್ ಖುಷಿ ಆಗ್ಬಿಟ್ಟು ತುಲೆ ಈತ್ ಮೋಕೆ ಮಂತದ್ದು ಯಾನೊಂಜಿ ಪನ್ನಿನ ಏನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ನು ಕರೆಕ್ಟ್ ಅದು ಪಾಸಿಟಿವ್ ಆದಿ ಫಾಲೋ ಮಂತೊಂದಿಲ್ಲ. ಸೊ ಪಾಸಿಟಿವ್ ಆದಿ ರಿಸಲ್ಟ್ ಬರ್ಪುನು ಹೆಚ್ಚಿನಕ್ಲೆಗ್ ರಿಸಲ್ಟ್ ಬೈಜಿಗೆ ಐತರ್ತದಾದ ಗೊತ್ತು ಡಿವೈನ್ ಟೈಮಿಂಗ್ ನಿಕ್ಲ ಬೈಜಿಂದೇನಲೆ ನಿಕುಲ ಐಟು ಫೋಕಸ್ ಕೋರ್ನ ಬೊಕ ಪಾಸಿಟಿವ್ ಮೈಂಡ್ ಕೋರ್ನ ನಿಕ್ಲಿಗೆ ಒಂತೆ ರಿಸಲ್ಟ್ ಒಂತೆ ಲೇಟ್ ಬರ್ರಲೆ ವಾಂಡ ಅಂತೂ ಇಂತೂ ರಿಸಲ್ಟ್ ಬರ್ಪುಂಡೆ. ಬೊಕ ಮ್ಯಾನಿಫೆಸ್ಟೇಷನ್ ನಿಕುಲು ಎಣ್ಣಿ ಪೆಟ್ಟಿಗೆ ರಪ ಬರ್ರೆ ಒಂಜಿ ಅವು ಮ್ಯಾಗಿ ಅತ್ತು 2 minutes ಡಾಪಿನ ಒಂಜಿ ಮ್ಯಾಗಿ ಅತ್ತು ನಿಕ್ಲು ಎಂಚ ಥಾಟ್ಸ್ ಕೊರಿಯರ್ ಅವೇ ಟೈಪ್ ನಿಕ್ಲೆ ರಿಸಲ್ಟ್ ಬರ್ಪಿನಿ. ಹೆಚ್ಚಿನಕ್ಲೆಗ್ ಬೇಗ ಬರ್ಪುಂಡು ರಿಸಲ್ಟ್, ಕೆಲದಕ್ಲೆಗ್ ಲೇಟ್ ಬರ್ಪುಂಡು. ಸೊ ಲೇಟ್ ಬತ್ತಿನ ಬಣ್ಣದ ಗಿವ್ ಅಪ್ ಮನ್ಪೋಚಿ ಯಾನ್ ಪಂತಿನ 369 21 days ಕೋರ್ಸ್ ಮನ್ಪುಲೆ ಅವೇನೇ ಮನ್ಪುಲೆ ಫಸ್ಟ್ ಸ್ಟಾರ್ಟ್ ಬರ್ಪುನಕುಲು ಅವೇನೇ ಕೋರ್ಸ್ ಮನ್ಪುಲೆ 369 ನಿಕ್ಲ ಇಂಚಿನ ಇಂಟೆನ್ಷನ್ ಉಂಡು, ನಿಕ್ಲ ಇಂಚಿನ ವಿಶ್ ಉಂಡು, ಅವೇನು ಬರೆದು 21 days ಕೋರ್ಸ್ ಮನ್ಪುಲೆ 21 days ಕೋರ್ಸ್ ಮನ್ಪುನ ಆಯ್ತ ಮಿಡ್ಲ್ ನಿಕ್ಲೆಗ್ ಆಯ್ತ ರಿಸಲ್ಟ್ ಬರ್ಪುನೆ. ತೋ ಜನ ಹೆಲ್ಪ್ ದೆತ್ತು ನೈಟ್ ಫುಲ್ಫಿಲ್ ಆದ ಉಳ್ಳೇರು ಅಕ್ಕುಲು 555 ಟೆಕ್ನಿಕ್ ಮನ್ಪುಲೆ ಒಂಜಿ ವಿಶ್ ಕಂಪ್ಲೀಟ್ ಆಯ್ಬೇಕ ಕೂಡ ನಿಕ್ಲೆಗ್ ನೆಕ್ಸ್ಟ್ ದ ವಿಶ್ ಬೋಡಿತು ನಾನು ಕೂಡ ಸುರು ಹೊಡ್ದೆ ಬರೆಯೊಂದು ಬಲ್ಲೆ. ಓಕೆ ನಿಕ್ಲ ಇಂಚಿನ ವಿಶ್ ನಾವೇನು ಬರೆಯೊಂದು ಬಲ್ಲೆ 555 ಟೆಕ್ನಿಕ್ಲ ಭಾರಿ ಒಂಜಿ ಪವರ್ಫುಲ್ ಟೆಕ್ನಿಕ್ ಅವು ಐಟಲ್ ಎಂಕ್ 4 ದಿನಟ್ಟು ರಿಸಲ್ಟ್ ಬೈದಿನ. ಸೊ ನಮ್ಮ ಎಂಚ ನಮ್ಮ ಒಂದು ಅಫರ್ಮೇಷನ್ ಎಂಚ ಬರೆದಿಪ್ಪೋದಿಲ್ಲ ಏತು ಪಾಸಿಟಿವ್ ಥಾಟ್ಸ್ ಕೊರ್ದು ಬರೆದಿಪ್ಪೋದಿಲ್ಲ ಅವೇ ಟೈಪ್ ಒಂದು ಪೊಪ್ಪಿನ ಮ್ಯಾನಿಫೆಸ್ಟೇಷನ್ ಈಸಿ ನಿಜವಾದ ಟೆಕ್ನಿಕ್ ದೇಪಣ್ಣ ನಿಕುಲು ಪಾಸಿಟಿವ್ ಥಾಟ್ಸ್ ಕೊರ್ನ ಮಾತ್ರ ರಿಸಲ್ಟ್ ಬರ್ಪಿನಿ. ಇಜಿನಂಡ ನಿಕುಲು ಬರೆಂದೆ ಪೋಂದು ಕೊರು ನಿಕ್ಲೆಗ್ ಆಪುನಿ ಜಂಚ ಕೆಲದಕ್ಕಲು ಐತ ಬಗ್ಗೆ ಆಪುನ ಐಜನ್ನು ಕ್ವಶನ್ ಪಾಡೊಂದು ಪಿರು ಏರ್ ಕ್ವಶನ್ ಪಾಡೋರು ಏರ್ ಐತ ಬಗ್ಗೆ ನೆಗೆಟಿವ್ ಥಿಂಕ್ ಮಂತೊಂದು ಪಿರು ಅಕ್ಲೆಗ್ ಲೇಟ್ ರಿಸಲ್ಟ್ ಒಪ್ಪುಂಡು. ಏರ್ ಪಾಸಿಟಿವ್ ಅದು ಮ್ಯಾನಿಫೆಸ್ಟೇಷನ್ ಒಂದುವೇ ಒಂಜಿ ಜಾದು ಟೈಪ್ ಗೊತ್ತಣ್ಣ ನಿಕುಲು ಅವು ತಿಕ್ಕಿಲಕ್ಕನೆ ಹ್ಯಾಪಿನೆಸ್ ದುಂಬೆ ಮನ್ಪೋಡು ತಿಕ್ಕದಾಂಡು ಎಂಕ್ ಬತ್ತದಾಂಡು ಯಾನ್ ಐಟ್ ಖುಷಿ ಟುಲ್ಲೆ ಪಣ್ಣದು ಒಂಥರ ಹ್ಯಾಪಿನೆಸ್ ನಿಕ್ಲು ಎಕ್ಸ್ಪ್ರೆಸ್ ಮಂತ್ನ ನಿಕ್ಲೆಗ್ ಅವು ಬತ್ತದಾಂಡು ಪಾಸಿಟಿವ್ ವೈಬ್ರೇಷನ್ ಕೊರ್ನ ಬತ್ತದಾಂಡು. ಓಕೆ ಸೊ ಅಂಚ ಮಂತಿನಕ್ಲೆಗ್ ರಪ ರಿಸಲ್ಟ್ ಬರೋದುಂಡು ಅಂಚಿನೆಂಕ್ ಒಂದಿಟ್ಟು ಇನ್ಸ್ಟಾಗ್ರಾಮ್ ಅಕ್ಲು ಪಾಡೊಂದಿಲ್ಲ ಎಂಕ್ಲೆ ರಿಸಲ್ಟ್ ಬರೋದೊಂದು ಅಂಚ. ಸೊ 369 ಏರ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ದಾಕಲ್ಲ ಅಕ್ಲು 21 days ಕೋರ್ಸ್ ಮನ್ಪುಲಿ ಅಪ್ಪ ನಿಕ್ಲೆಗ್ ರಿಸಲ್ಟ್ ಖಂಡಿತವಾಗ್ಲೂ ಬರ್ಪುನು. ಅಂಚಿನ ಏರ ಒಂಜಿ 11 ಟೆಕ್ನಿಕ್ ಹೇಳಿರು 11 ಟೆಕ್ನಿಕ್ ಪಂಡ ಕಾಂಡೆಲ್ಲ ಒಂಜಿ ಮಾರ್ನಿಂಗ್ ದ ಟೈಮ್ಲ 11 ಡಿಸ್ಪ್ಲೇ ತೋಜುಂಡು ಅವು ತೋಜಿ ಪೆಟ್ಟಿಗೆ ನಿಕುಲು ಟಪ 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 ಅಂದು 11 times ನಿಕ್ಲ ವಿಶ್ನು ಬಾಯ್ಡ್ ಪನ್ನೋಡು ಅಫರ್ಮೇಷನ್ ಪನ್ನೋಡು ಪಟ್ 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 ಸೇಮ್ ಒಂಜೆ ವಿಶ್ ಪಟ್ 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 ಪನ್ನೋಡು ಅವು ಗ್ರಾಂಟೆಡ್ ಆಪುಂಡು ಯೂನಿವರ್ಸ್ ಗ್ರಾಂಟ್ ಮಂತ್ ಕೊರ್ಪುಂಡು. ಸೇಮ್ ಅವೇ ನೈಟ್ದಲ್ಲ 11 ಗಂಟೆ 11 ನಿಮಿಷ ಅನ್ನಗಲ್ಲ ಅಂಚೆನೆ ನಿಕ್ಲ ವಿಶ್ನು ಪಟ್ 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 ಪನ್ನೊಂದು ಬಲ್ಲಿ ಅವು ಗ್ರಾಂಟ್ ಆಪುಂಡು ಏರೋ ಒಂಜಿ ಕೇಂಡಿರು 11 ಟೆಕ್ನಿಕ್ ಪಂಡದಾದಂದು ಬಕ್ಕೊರ್ತಿ ಕೇಂಡಲ್ 11 ಟೆಕ್ನಿಕ್ದ ಒಂದೇನು ಎಲ್ರಾಮ್ ದೀವ್ ಹೆಚ್ಚಿ ಅವು ನಿಕ್ಲೆ ತೂಯರ ತಿಕ್ಕಣ ಅವು ಯೂನಿವರ್ಸ್ದ ಬಾಕಿಲು ಓಪನ್ ಆನಂದ ಅರ್ಥ ಗೊತ್ತಣ್ಣ ನಿಕ್ಲು ಎಲ್ರಾಮ್ ದೀನ ನೈಟ್ ದಾಲ ಯೂಸ್ ಇಜ್ಜಿ ನಿಕ್ಲಿಗೆ ತೂಯರ ತಿಕ್ಕೊಡವು 11 ಗೊತ್ತಣ್ಣ ಟಪ್ಪ ಅಂದ್ರೆ 11 ತೂಯಿ ಪೆಟ್ಟಿಗೆ ನಿಕ್ಲು ಯೂನಿವರ್ಸ್ದ ಬಾಕಿಲ ಅಪಗ ಟಪ್ಪ ಓಪನ್ ಆಪುನು ಅಪಗ ನಿಕ್ಲ ಇಂಚಿನ ವಿಶ್ವ ನಾವೇನು ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಟಪ್ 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 ಅನ್ನೊಂದು ಪೋಡು ಗ್ರ್ಯಾಂಟ್ ಆಪುನು ಅಂದ ತುಲಿ ಒಂದೊಂದು ಬ್ಯೂಟಿಫುಲ್ ಆಯ್ನೊಂಜಿ ಟೆಕ್ನಿಕ್ ಅಂತ ತುಲಿ. ಓಕೆ ನನ್ನ ಯಾನೊಂಜಿ ಬಿದ್ದಾಡು ಯಾಪಣ್ಣ ನನ್ನ ಜಾಸ್ತಿ ನಿಕಳ ಪಾತ್ರ ನಿಂತು ನಾ ಮೀಟರ ಬೈದಿಪ್ಪೆ ಆಯ್ ರೆಡಿ ಅದು ಉಲ್ಲಿ ಮಲ್ಲಮಗೆ ಅಂಚೆ ನನ್ನ ಪಿದಾಡಿ ಆಡಿ ರೆಡಿ ಆಯೆ ದಾದ ಗೊತ್ತನ ಗ್ರಾಸರಿ ಕನೇರಿ ಮಲ್ಲ ಬ್ಯಾಗ್ ನೋಡತ ಒಂದೊಂಜಿ ಮುರಣಿ ಕಾಲಿತ್ತಿನತ ಎಂಕ್ಲು ನೆಕ್ ಫಾರಮ್ ಅಲ್ಲಿ ಪೋನದು ಐಕಿ ನೀ ಬರ್ತಿ ಮದಿಂದ ಗ್ರಾಸರಿದ ಬ್ಯಾಗ್ ನೆಟ್ ಮಾಡಿ ಬ್ಯಾಗ್ ಅಂಚ ಮುರಣಿ ಖಾಲಿ ಬ್ಯಾಗ್ 25 ಚಟ್ಟೆ ಇತ್ತು ಇನಿ ಅಂತ ತಪ್ಪದೋಗಿ ಬ್ಯಾಗ್ ಅಂಚ ಮ್ಯಾಚಿಂಗ್ ತುಲ ನನ್ನ ಪ್ಯಾಂಟ್ ಎಲ್ಲ ಮ್ಯಾಚಿಂಗ್ ಓಕೆ ದೆನ್ ನನ್ನ ಅಲ್ಪ ದಿಕ್ಕಗ ಸ್ನ್ಯಾಕ್ಸ್ ಇವಾಗ ಬೇತದಲ್ಲ ಬಡ್ಚ ಬೇತೆ ಜ್ಯೂಸ್ ಇದಕ್ಕೆ ಒಂದು ಹೆಲ್ಮೆಟ್ ಅವು ಬೇತ ನೋಡ್ಬೇಕು ಅಲ್ಲ ಅವು ಉಂಡತ ಇನ್ನೇಂದೆ ಅವು ಶೋಕ್ ಉಂಡು ಎನ್ನ ಬ್ಲ್ಯಾಕ್ದ ಬೇಗ ಚಿಕ್ಕ ಪಿಂಚಿನಯ ಬಾಯ್ ಬಾಯ್ ಬಾಯ್
ಅನ್ನ ನೆಕ್ಸ್ಟ್ ಮಾಡಿ నేను అన్నోడు అనుకున్నా వస్తారు యా నిన్న నాడు మెయ్యి వాళ్ళు ಮಿಸ್ ಆಯ್ಯಾಂದು ಇದು ಮನೆಗೆ ಕೊಡ್ಚ ಅಪ್ಪಗ ನಾವು ಬೇತೆ ಬಿಸ್ಕೆಟ್ ಕಣ ಬಾಬಕ್ಕ ಎಕ್ಸ್ಚೇಂಜ್ ಉಂಟು పింపల్ అప్పుడు ಮೇಯರ್ ನನ್ನ ಮಿತ್ತರು ರಿಂಗ್ ಒಂದು ಸ್ಟ್ಯಾಂಡ್ ತುಲ ಒಂದು ಇಂಚಿನ ಪರ್ಫಾರ್ಮೆನ್ಸ್ ಹೆಡ್ ಉಂಡತ ಚೆಕ್ಸದ ಶೋಕ್ ತೋಜು ನಿಕ್ಕು ಹೆಡ್ ತೋಜಿನ ಮೇ ಮಾತ್ರ ಹೆಡ್ ತೋಜಿನ ಜೀನ್ಸ್ಗೆ ಹೆಡ್ ತೋಜಿನ ಬಲ್ಲ ಒಂದು ಎಂಜಿನ ಗೊತ್ತು ಉಳ್ಳಾಯ್ಡು ಟೀ ಶರ್ಟ್ ಪಾಡ್ದು ఒక పిదేగు బటన్ ఇತ್ತು ఇమ్మే సోను లకని సోను ఒకదా అನುపు ನಮಗೆ ಟ್ರಯಲ್ ರೂಮ್ ಕೂತಿ ಡ್ರೆಸ್ ಚೇಂಜ್ ಮಂತೊಂದುಲ್ಲೆ ಎಂಪಿದೈಡು ವೇಟ್ ಮಂತ ಆಯ್ಕೆ ಸಾಧಾರಣದ ಡ್ರೆಸ್ ಪೂರ ಲೈಕ್ ಆಪಿಜಿ ಅಂಚ ಒಂಜಿ 3-4 ದೆತ್ತು ತೂಪಯನು ಇತ್ತೆ ಡ್ರೆಸ್ ಚೇಂಜ್ ಮಂತೊಂದುಲ್ಲೆ ಟ್ರಯಲ್ ರೂಮ್ ಕೂತಿ ಅಂಚ ಯಾನ್ ಔಟ್ ಸೈಡ್ ವೆಯ್ಟಿಂಗ್ ಎನ್ನೊಂಜಿ ನೆಟ್ಟೆ ಗಮ್ಮದಿತ್ತುಂಡು ಯಾನ್ ಏಪಲ ಎಂಕಿ ಡ್ರೆಸ್ ತೆಪ್ಪರೆ ನೆಟ್ಟೆ ಬರ್ಪಣೆ ಅದು ಚೂಡಿದಾರ್ ಶೂಕ್ ತೋಜುನು ಎಡ್ಡೆ ಉಂಡು ರೈಟ್ ಉಂಡು ಎಡ್ಡೆ ಉಂಡು ಮೇಲೆ ಉಪ್ಪಡ ಶೋಕ್ ತೋಜುನು ಜಿಮ್ ಬಾಡಿ ಲಕ ಶೋಕ್ ತೋಜುನು ಎಡ್ಡೆ ಉಂಡು ಈ ಪೊಣ್ಣುಲ್ಲಾಣೆಲ್ಲ ಬೇಗ ರಪ ಸೆಲೆಕ್ಟ್ ಮನ್ಪು ಇಬ್ಬನೊಂಜಿ ಏತ್ತು ಲೇಟ್ ದೇವರ ಏತ್ತು ಡ್ರೆಸ್ ಚೇಂಜ್ ಮಂತದ್ದು ಫೈನಲ್ಲಿ ಒಂದೊಂಜಿ ಸೆಲೆಕ್ಟ್ ಮಂತೆ ಶೋಕ್ ತೋಜುನ ಆಗ ಕಲರ್ ಅವು ತೆಂಕೊಂಜಿ ಬರ್ತೇನೆ ಈ ಕಲರ್ ಡ್ರೆಸ್ ತೆಕ್ಕೊಂಡೆ ತೆಪ್ಪಾಗಿ ಸೆಲೆಕ್ಟ್ ಅನ್ನು ನೆಟೆ ಬುರ್ಚಿ ಎಂಕೊಂಜಿ ನೈಟಿ ಬಾರಿ ಖುಷಿ ಅಣ್ಣ ಒಂಜಿ ಫ್ರಿಲ್ ಬರ್ತದ ಒಂಜಿ ಮಲ್ಲ ಐಡ್ದಕ್ಕೆ ಪೋದು ಟ್ರಯಲ್ ರೂಮ್ ತುಯ್ಯೆ ನೇಲೆ ಒಂಜಿ ಕುಂದು ಬಾಡ್ಲಕಾತನು ನೇಲೆ ಗುಮ್ಮೆ ಬಾಡ್ಲಕ ಸುರುಕೆ ಒಂದು ಪಂಜೀರು ಪೂರ ಮಾಸದ ಹೋಗಿರು ಅವು ನೇಲೆ ಗುಮ್ಮೆನ ಬಕ್ಕದ ಎತ್ತೆ ಅಂತ ನಾರ್ಮಲ್ ನೈಟಿ ದೆತ್ತೊಂಡೆ ಆಂಡ್ ಇನ್ನೆಲ್ಲ ದೆತ್ತೊಂಡೆ ಸೋನುಗ್ಲ ದೆತ್ತೊಂಡು ಆಂಡ್ ನಾನು ನಿತ್ತೊಂಜಿ ಫ್ಲವರ್ದ ಅವು ಒಂಜಿ ತೂದು ಬರ್ಕ ನಾನು ಇಲ್ಲಾರ್ದು 8 ಗಂಟೆಗೆ ನಮ್ಮ 5 ಗಂಟೆಗೆ ಬಿದ್ದಾಡ್ದ ಎನ್ನ ಒಂದು ಬತ್ತನು ಜೋರು ಬಡಲ ಹೆರಸುರಾನು ಅದೇ ಅಂಜಿ ಬರ ಚೂರು ಬಂತು ತಿರ್ತರು ಅಂಜಿ ಸಾಫ್ಟ್ ನೋಡು ಅಂಚವೆ ನಂಗೆ ತಿಂದು ಬೋದು ಎಂಗಲ್ಲ ತಿರ್ತರು ಸಾಮಾನು ಇದು ಬಿತ್ತುವ ಇದ್ದೀನಿ ನೈಟಿ ಇದೆ ತೊಂಡೆ ತುಲೆ ಪಿಂಕ್ ಕಲರ್ ಭಾರಿ ಶೋಕುಂಡು ಕಲರು ನಿಮ್ಮನ್ನ ಕೈ ಇಟ್ಟುಂಡು ಅವು ಅಪ್ಪಗಣ ಬಿಸ್ಕಿಟಿನ ಚೇಂಜ್ ಮಾಡ್ಪುನಾ ಚೇಂಜ್ ಮಾಡ್ಪು కదా ಸ್ವೀಟ್ಸ್ ಇದೆ ತೊಂಗನಮ್ಮೆ
ಮೈಸೂರು ಪಾಕ್ ಬಟರ್ ಸ್ಕಾಚ್ ಇದೆ ಒಂದು ಫ್ಲೇವರ್ ಆವ ಬಟರ್ ಸ್ಕಾಚ್ ಸಾನ್ ಕೇಕ್ ಸಾನ್ ಕೇಕ್ ಉಪ್ಪಡ ಮತ್ತು ಮೈಸೂರು ಪಾಕ್ ಉಪ್ಪಡ ಮೈಸೂರು ಪಾಕ್ ಉಪ್ಪಡ ಇನ್ನು ಮಾತ್ರ ಹಿಂಗೆ ತಿಕ್ಕಿಲ್ಲ 350 में ನಿನ್ನ ಫೇವ್ರೇಟ್ ಅದ ಇಕ್ಕಿತ್ತು लेखा सोन के मिक्का लाटेक और पड़ टेंशन नहीं है तो लगा रहा है स्वीट भी मूंग दाल भुजिया बड़ा मूंग दाल भुजिया भुजिया मूंग बड़ा आलू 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 ओ हुआ buy one get one free में जाओ कोई आंडा था all set ಆಂಡ್ ಹೆಂಗೆ ಬಂದು ಎಲ್ಲಿಯ ಮಟ್ಟದೊಂದು ಶಾಪಿಂಗ್ ಆಂಡು ಇದಾಡಿಯ ಇದೇ ಬಂದಾಗ ಬರ್ತಿ 8 ಗಂಟೆ ಆಗ್ತದೆ 6 ಗಂಟೆ ದಾದ ಮೇಲೆ 2 ಗಂಟೆ ಅರ್ಧ ಹೊಸಿ 1 ಗಂಟೆ ಮುಟ್ಟ ನಿನ್ನ ಡ್ರೆಸ್ದ ಇಮೇನ ಟ್ರಯಲ್ ರೂಮ್ ಒಂಜಿ ಪಾಕ ಬರ್ತಿತ್ತೆ ಈತು ಬರ್ತು ಪೊಣ್ಣುಲ್ಲಪ್ಪ ರಾತ್ ಉಂದು ಆಯ್ನ ಡ್ರೆಸ್ಸಿಂಗ್ ಸಿಲೆಕ್ಷನ್ ಲೇಟ್ ಏಪಲ್ಲ ಅಂಚ ಅಂತೂ ಇಂತೂ ಇಲ್ಲಾಗ ಪೋಂದಿಲ್ಲ ಇತ್ತೆ ಆಂಡು ನಮ್ಮ ಗಾಡಿ ಹಂಚಿದಿತ್ತ ರಡ್ಡು ಬ್ಯಾಗ್ ಒಂಜಿ ಬ್ಯಾಗ್ ಇಲ್ಲಡ್ದೆ ಪಸೊಂದು ಪೋದಿತ್ತೆ ಅವು ಬ್ಯಾಗ್ ಆಯ್ತು ಕೊಡೊಂಜಿ ಬ್ಯಾಗ್ ಹಿಡ್ದು ಎತ್ಕೊಂಡೆ ಎಂಕಲ ಡ್ರೆಸ್ ತೆತ್ತಂಡೆ ಹೆಂಗೆ ಪೋನಾಗ ಡ್ರೆಸ್ ಒಂಜಿ ಇದೆ ತೊನ್ವೇನೆ ಅನ್ನು ಆಂಡು ನಾನು ಒಂಜಿ ಇಲ್ಲಾಗ ಒಂಜಿ ಪೋಪುನು ಉಂಡ್ವೆ ನಮ್ಮ ಗಾಡಿ ಪುಚ್ಚ ಶೂರ್ಪುಣ್ಣಕ ಮಾತ್ರ ಐದು ಒಂಜಿ ಕೆಕ್ಕಿಲು ಒಂಜಿ ಗಂಟೆ ಬರ ಬಾಡ್ದು ಸೊ ರಾಮದೇವರೇ ಹಿಂಗೆ ಚೂರು ಬಡಲ ಅವನೊಂದು ಹೆಚ್ಚಿನ ಬಡಲ ನಿಕ್ಲಿಗೆ ಚಿಕನ್ ಒರಿದಿನ ಉಂಡ ಕಜಿಪು ಇತ್ತದಾಲ್ತವೇತ ಅಂತ ಉಪ್ಪೋಡು ಕೋರಿದ ಕಜಿಪು ಉಪ್ಪೋಡು ಇನ್ನು ನಾನು ಗುರುವಾರ ತಿನ್ಪು ಜತ ಮಾರಾಯ ಬೇಗ ಬಂದಿರಲೇ ನಂದು ಹಿಂದೆ ಸೋನು ಪೂರೆಗಳ ಮತ್ತು ಫೇವ್ರೆಟ್ ಸ್ಪಾಟ್ ಇರುತ್ತೆ ಬಲ್ತಾನ್ ಬರ್ತೀವಿ ಬಲ್ತಾನ್ ಹೋಗ್ತೀವಿ ಅಲ್ಲ
ಮಲ್ಲೆಜ್ಜಿ ಈ ಸೆಕೆಟ್ ಅಂಗಿದೆ ಒಂದು ಪೂರೆಲ್ಲ ಗೊತ್ತುಂಡ ಏನು ಪಂತೆ ಅದ ಅಂಗಿದೆ ಕುಂದು ನಮಗೆ ನಂಗು ಸೊ ನಂಗೆ ಕುಂದು ಬರ್ತದೆ ಐಸ್ ಕ್ರೀಮ್ ತಿಂದು ಅಂದು ಪೋಯ ಬೊಕ್ಕ ಐಸ್ ಕ್ರೀಮ್ ತಿಂದು ಅಂದು ಹೋದು ಬೊಕ್ಕ ಹೆಂಚಿನ ಬೊಕ್ಕ ಬುಡ್ಚಿಂದ ಸೀದಾ ಬತ್ತ ಐತೆ ನಾನು ಪಕ್ಕ ಪಕ್ಕ ಒಂಜಿ ಮೀದೆ ಬಿದ್ದಾಡ್ದಿನ ಅಂತ ನಾನು ಒಂಜಿ ಕೈ ಕಾರ್ದಕ್ಕದು ಒಂಜಿ ದೇವರೇ ಬಲ್ಪ ಹೊತ್ತ ಓಕೆ ಫ್ರೆಂಡ್ಸ್ ಫುಲ್ಲು ಟಯರ್ಡ್ ಆಂಡ್ ಒಂಜಿ ಇಡೀ ಒಂಜಿ ಶಾಪಿಂಗ್ ಅಂದು ಪನ್ಪಿನಿ ಬೊಕ್ಕ ಅಲ್ಪ ಸುತ್ತ ಗೋಂದು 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 ತಿರ್ಗದು ಒಂಜಿ ಎದೆತೊನ್ನ ಬಣ್ಣ ಐತಾತ ಮಲ್ಲ ಪ್ರಯಾಸದ ಬೇಲೆ ಹೋಗ್ಲೆಜ್ಜಿ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚ್ಚಿ ಅಂಚೆನೆ ಇರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್